Team ಜೇನುಗೂಡು ಅರ್ಪಣೆ ಮಲ್ಪುನ ಪತ್ತ್ ಮನಸ್ಲೆನ ಒಂಜಿ ಪೊರ್ಲ ಕತೆ ಪುನ್ನಮೆದ ಬೊಲ್ಪು. ಬೊಲ್ಪು ಪತ್ತೊಂಜಿ ಕತೆ ಮೊಡೆತಿನಾರ್ ವಿನೋದ್ ಕಡಂಬಾರ್, ಸ್ವರ ಸಿಂಗಾರ ಗೀತಾ ಲಕ್ಷ್ಮೀಶ್, ಸಂಕಲನ Ashwath Poojary, poster designing Harish S Uppinangady. ತನ್ನ ಪಾಸಡಿ ನಯನ ಬೊಕ್ಕ ಅವೇತೋ ಪಾಪದ ಪೊನ್ನು ಜೋಕ್ಲೆಗ್ ರಾಕೇಶರ್ದ್ ಆಯನ ಅನ್ಯಾಯಗ್ ಸರಿಯಾಯಿನ ಒಂಜಿ ಮರ್ದ್ ಅರೆಪೊಡು. ನನ ದುಂಬಗ್ ಏರೆಗ್ಲ ಅಂಚ ಆಯೆರೆ ಬಲ್ಲಿ ಪಂದ್ ಎನ್ನ ಮಗಲ್ ಮಲ್ಲ ಒಂಜಿ ಸವಾಲುಗ್ ಎದುರು ಉಂತುದಲ್ ಪನ್ಪಿನ ಸತ್ಯ ತೆರಿನಗ ಗುಲಾಬಿ ಅಕ್ಕಗ್ ಮಗಲೆನ ಧೈರ್ಯದ ಬಗೆಟ್ ಪೆರ್ಮೆ ಆಂಡ್. ಗುರ್ತಾಂತ ದಾಂತಿನ ಪೊನ್ನು ಮಗಲೊರ್ತಿ ಸಮಸ್ಯೆಡ್ ಬೂರಿನೆನ್ ತೂದು ಅಲೆಗ್ ಬೆರಿತಾಂಗ್ ಆವೊಡುಂದು ಎದುರು ಬತ್ತಿನ ಸಂಪತ್ನ ಎಡ್ಡೆ ಗುಣಲ ಅರೆನ ಕಣ್ಣೆದುರು ಬನ್ನಗ ಕಣ್ಣಡ್ ಎರ್ಕ್ದ್ ಬತ್ತಿನ ನೀರ್ನ್ ಸೆರಂಗ್ದ ಕೊಡಿಟ್ ಒಚ್ಚೊಂದು ಬಾಲಚಂದ್ರಿಕಾ ಜೀವನೇ ಪಂತೊಗು ದೀದ್ ಒಂಜಿ ಎಡ್ಡೆ ಬೇಲೆಗ್ ಪಿದಾಡ್ದುಂತುದರ್ ನಿಕ್ಲೆಗ್ ದೇವೆರ್ ಎಡ್ಡೆ ಮಲ್ಪಡ್ ಎಂಚಲ ದೇವಸ್ಥಾನಗ್ ಪಂಡುದ್ ಪಿದಾಡ್ದ್ ಬತ್ತಿನಾಲ್ ಈ ಬಲಪೋಯಿ ದೇವೆರೆಗೊಂಜಿ ಅಡ್ಡ ಬೂರ್ದು ನಮ ಕಷ್ಟೊನು ಅರೆಡ ಪಂಡೊಂದು ಬತ್ತಿ ಸಂಕಷ್ಟೊರ್ದು ಆಯಿನಾತ್ ಬೇಗ ಪಿದಯಿ ಬರ್ಪಿಲೆಕ್ಕ ಜಯತ್ತ ಜಾಲ್ನ್ ನಮಕ್ ಒದಗಾದ್ ಕೊರೊಡುಂದು ನಟ್ಟೊಂದೇ ಇಲ್ಲದಂಚಿ ಪೋಯಿ ಪಂಡುದ್ ಅಲೆನ ಕೈ ಪತ್ತೊಂದು ದುಂಬು ಪಜ್ಜೆ ದೀಪೆರ್. ಚಂದ್ರಿಕ ಸಂಪತ್ನ ಮೋನೆ ತೂಪಲ್. ಅಪಗ ಸಂಪತ್ ಅಮ್ಮ ಉಂತುಲೆ ಯಾನ್ಲ ಅವ್ವೇ ಸಾದಿಡೆ ಪೋಪಿನಯೆ ಒಟ್ಟಿಗೆ ಪೋಯಿ ಬಲೆ ಕುಲ್ಲುಲೆಂದ್ ಕಾರ್ದ ಬಾಕಿಲ್ ದೆಪ್ಪುವೆ. ಅಪ್ಪೆ ಮಗಲ್ ಇರ್ವೆರ್ಲಾ ಕಾರ್ದೊಲೈ ಕುಲ್ಲಿ ಬೊಕ್ಕ ಬಾಕಿಲ್ ಪಾಡುದ್ ಬತ್ತುದ್ ಎದುರು ಡ್ರೈವರ್ ಸೀಟುಡು ಕುಲ್ಲುದು ಬೇಲೆದ ಅರ್ಜೆಂಟುಡು ಯಾನ್ಲ ದೇವಸ್ಥಾನಗ್ ಪೋವಂದೆ ಸುಮಾರ್ ದಿನ ಆಂಡ್ ಇನಿ ನಿಕುಲ್ಲ ಉಲ್ಲರ್ ಒಟ್ಟಿಗೆ ಪೋದು ಬರ್ಕ ಪಂಡುದ್ ಕಾರ್ ಸ್ಟಾರ್ಟ್ ಮಲ್ಪುವೆ. ಚಂದ್ರಿಕನ್ ನಾಡೊಂದು ಪೋಯಿನ ಗುಲಾಬಿ ಅಕ್ಕಲ ಬರ್ಪಿನ ತೋಜುಜಿ. ಇಲ್ಲಡ್ ಲೀಲಕ್ಕೆ ಮರ್ಮಲೆಗ್ಲಾ ಪುಲ್ಲಿಗ್ಲಾ ಪರೆಂಚೊಂದುಪ್ಪುನಗ ಉಲಯಿರ್ದ್ ಪಿದಯಿ ಬತ್ತಿನ ಶೇಖರನೆ ದಾದೆಯೆ ಅಪ್ಪೆ ಈರ್ನ ಏಪಲ ಕಿರವೊಂದೇ ಉಪ್ಪುವರ್ ಒಂತೆ ಪೊರ್ತಂಡಲ ಮನಿಪಂದೆ ಕುಲ್ಲರೆ ಆಪುಜ ಪಂದ್ ಜೋರು ಮಲ್ಪುವೆರ್. ಉಂದೆನ್ ಕೇಂಡಿನ ಲೀಲಕ್ಕಗ್ ಪಿತ್ತ ನೆತ್ತಿಗೇರುಂಡು. ಅಂದಂದ್ ಯಾನೊರ್ತಿ ಪ್ರಾಯದಾಲ್ ಎಡ್ಡೆಗ್ ದಾಲ ಪಂಡೆಡ ನಿಕ್ಲೆಗ್ ಅವು ಕಿರವು ಲೆಕ್ಕನೇ ಆವು. ಜೋಕ್ಲೆನ್ ಪುಟ್ಟಾದ್ ಪಾಡುನ ಮಾತ್ರ ಯಾವಂದ್. ಅಕ್ಲೆಗ್ ಎಡ್ಡೆ ಬುದ್ಧಿಲಾ ಕಲ್ಪಾದ್ ಎಡ್ಡೆ ಸಾದಿ ತೋಜಾವೊಡಾಯಿನಲ ಅಮ್ಮೆ ಆಯಿನಾಯನ ಜಬಾಬ್ದಾರಿ. ನಿಕ್ಕ್ ಐಕ್ ಪುರ್ಸೊತು ಓಲುಂಡು? ಕಾಂಡೆ ಲಕ್ಕ್ದ್ ಮೂಂಕು ಮುಟ್ಟ ದಿಂಜಾದ್ ಲೇಲೆ ಪಾಡುನನೇ ಆಂಡ್ ನಿನ್ನ ಜಾಯಮಾನ. ಈ ಇಂಚ ಆಯಿನೆಟ್ಟೆ ಆಲೊರ್ತಿ ಕುಸಿ ಬತ್ತಿಲೆಕ ಊರೂರು ತಿರ್ಗೆರೆ ಪೋಪಿನಿ. ನಾಲ್ ಅಚ್ಚರ ಕಲ್ತ್ದಲ್ ಪಂಡ್ದ್ ಆಂಕರ ತರೆಕ್ ಅಡರ್ದ್ ಪೋತುಂಡು ಪೊಣ್ಣಗ್. ನನ ಏರ್ನ ಮರ್ಯಾದಿ ದೆಪ್ಪರೆ ವಾ ಗಳಿಗೆಡ್ ಪುಟ್ಟೊಂಡಲ. ಪಂದ್ ಬಾಯಿಗ್ ಬತ್ತಿಲೆಕ್ಕ ನೆರಿಯೆರೆ ಸುರು ಮಲ್ತೆರ್. ಯಾನ್ ದಾಯೆಗಪ್ಪ ಇಂಬೆರ್ನ ಬಾಯಿಗ್ ಕೋಲು ಪಾಡ್ಯೆ ಪಂದ್ ಶೇಖರನ್ನೇ ಇಲ್ಲ ಮಾಡರಿತ ಜಗಲಿಡ್ ಕುಲ್ಲುವೆರ್. ಉಲಯಿರ್ದ್ ಪಿದಯಿ ಬತ್ತಿನ ರಾಧಿಕಾ ಅಂದ್ಯೆ ಪಪ್ಪ. ಅಪ್ಪೆ ಪಂಡಿನೆಟ್ಲಾ ಸತ್ಯ ಉಂಡು. ಚಂದ್ರಿಕ ಓಲಾ ಸಾದಿ ತತ್ತೊಂದುಲ್ಲಲ್. ಕಲ್ತ್ದೆ ಪನ್ಪೆ ಮಲ್ಲಾದಿಗೆದ ಒಟ್ಟಿಗೆ ನಿಕ್ಲು ಕೊರಿನ ಸಲಿಗೆ ಇನಿ ಆಲ್ ಏರ್ನಲಾ ಪಾತೆರ ಕೇನಂದಿಲೆಕ ಮಲ್ತ್ದ್ಂಡ್. ಇಜಿಂಡ ಇನಿ ಅಮ್ಮ ಪೋವೊಡ್ಚಿಂದ್ ಪಂಡಲ ಅವೆನ್ ಕೆಬಿಕ್ ಪಾಡಂದೆ ಪಿದಡೊಂದು ಪೋಪಲಾ? ನನಲ ಈರ ಕೇಂಡಿಜರ್ಡ ಈರ್ನ ಮರ್ಯಾದಿನ್ ಸಾದಿಗ್ ಕಣತ್ ಪಾಡುವಲ್ ಪಂಡ್ದ್ ಅಜ್ಜಿನ ಪಾತೆರಗೊಂತೆ ಒಗ್ಗರಣೆ ಪಾಡಿಯಲ್. ದೇವಸ್ಥಾನದಂಚಿ ಪಿದಡಿನ ಕಾರ್ಡ್ ಕುಲ್ಲುಂದಿ ಚಂದ್ರಿಕಾ ಪಿದಯಿ ತೂವೊಂದು ದಾದನ ಯೋಚನೆಡ್ ಮುರ್ಕುದಲ್. ರಾಕೇಶನ ಬಗ್ಗೈರಿತ್ತಿನ ಒಂಜೇ ಒಂಜಿ ಸಾಕ್ಷಿಲ ಎಂಚ ಕೈತತ್ತ್ದ್ ಪೋಂಡು ಪನ್ಪಿನವೇ ಅಲೆನ ತರೆಟ್ ತಿರ್ಗೊಂದುಂಡು. ಅಮ್ಮ ಇಜ್ಜಿಂದಾಂಡ ಈ ಬಗೆಟ್ ಸಂಪತ್ಡ ಪಂತೊಲಿ. ಅಮ್ಮಗ್ ಪೂರ ವಿಷಯ ಇತ್ತೆನೆ ಗೊತ್ತಾಪಿನಿ ಬೊರ್ಚಿ ಪಂಡ್ದ್ ಮನಿಪಂದೆ ಕುಲ್ಲುವಲ್. ಬರೀಟ್ ಕುಲ್ಲುದಿತ್ತಿನ ಗುಲಾಬಿ ಅಕ್ಕನ ಮನಸ್ಸ್ಡ್ ಒಂಜಿ ನಮೂನೆದ ಪೋಡಿಗೆ ಗೂಡು ಕಟ್ಟೊಂದುಂಡು. ಆಯಿನಾತ್ ಬೇಕ ಎಂಚಾಂಡಲ ಈ ಜೋಕ್ಲೆನ್ ಈ ಸಮಸ್ಯೆರ್ದ್ ಪಿದಯಿ ಬರ್ಪಿಲೆಕ ಮಲ್ಪುಲೆ. ಕಾಸ್ತಾಯನ ಮಗನ ಅನ್ಯಾಯಗ್ ದಡೆ ಪಾಡುದು ಮೊಕ್ಲು ಗೆಂದ್ಯೆರುಂಡ ಬರ್ಪಿ ವರ್ಷದ ಸೇವೆದ ದಿನತಾನಿ ನಿಕ್ಲೆಗ್ ಪೂ ಬೊಂಡ ದೀದ್ ತಂಬಿಲ ಕಟ್ಟಾವೆಂದ್ ಕಣ್ಣು ಮುಚೀದ್ ಒರ ಆರ್ ನಂಬಿನ ಸತ್ಯೊಲೆನ್ ಎನ್ನುಂಡೆರ್. ಕಾರ್ ದುಂಬು ದುಂಬು ಪೋವೊಂದುಂಡು. ಡ್ರೈವಿಂಗ್ ಮಲ್ತೊಂದಿತ್ತಿನ ಸಂಪತ್ ಯಾನ್ ಇನಿ ಚಂದ್ರಿಕನ್ ಬರಿಯೆರೆ ಪಂಡ್ದ್ ತೆರಿಪಾವೊಡಿತ್ತಿನ ವಿಷಯ ಒಯಿನ್ಲಾ ಬಾಯಿ ಬುಡ್ದು ಪನಿಯೆರೆ ಆಯಿಜತ್ತ ಪಂದ್ ಎನ್ನೊಂದು ಎದುರುಡಿತ್ತಿನ ಕನ್ನಡಿಡ್ ಒರ ನಿಲ್ಕ್ದ್ ತೂಪೆ. ಚಂದ್ರಿಕನ ಪೊರ್ಲ ಮೋನೆ ತೋಜಿಂಡ್. ಬಡಪತ್ತ್ಡ್ ಪುಟ್ಟು ಬಲತಿನ ಪೊಣ್ಣಾಂಡಲ ರೂಪುಡಾಲ್ ಸಿರಿವಂತೆದಿ. ತರೆ ನಿಲಿಕೆ ಉದ್ದ ಕುಜಲ್. ಅವೆಟ್ ಒಂಜಾತ್ ಗಾಲಿಗೆ ರಾವೊಂದು ಅಲೆನ ಮೋನೆನ್ ಮದೆ ಮಲ್ತೊಂದುಂಡು. ಮೋನೆಗ್ ಬೂರಿನ ಕುಜಲ್ನ್ ಬಿರೆಲ್ಡ್ ಬರಿಕ್ ಒಂದಾನಗ ತೋಜಿನ ಕೆಂಪು ಕಲ್ಲದ ಮುಂಕುತ್ತಿ ಆ ಮೋನೆಗೊಂಜಿ ರಂಗ್ ದಿಂಜಾಂಡ್. ಮುಂಡಗೊಂಜಿ ಒಂಬುನ ಬೊಟ್ಟ. ಪೊರ್ಲ ಮೋನೆದ ಐಸಿರನ್ ಜಾಸ್ತಿ ಮಲ್ಪುನ ಮೆನ್ಕುನ ಕಣ್ಣುಲು. ಕೆಬಿಟ್ ನೇಲುನ ಆ ಜುಮ್ಕಿ. ಇನಿ ಪಾಡ್ದಿನ ಗಿಲಿಪೆಚ್ಚೆ ರಂಗ್ದ ಚೂಡಿದಾರೊಡು ಪೊರ್ಲುದ ಬೊಂಬೆದ ಲೆಕ ತೋಜುನ ಆ ರೂಪ. ಸಂಪತ್ ಕುಡೊರ ಕನ್ನಡಿ ತೂವೊಂದು ಬಾನೊಡು ಬೆಲಗುನ ಚಂದ್ರಲೆಕಂತಿನ ಚಂದ್ರಿಕನ ರೂಪುನು ಉಡಲುಡ್ ದಿಂಜಾವೊಂಡೆ. ಕಾರ್ ದುಂಬು ದುಂಬು ಪೋಯಿಲೆಕನೆ ಸಂಪತ್ನ ಮನಸ್ತೊಲೈ ಒಂಜಾತ್ ಪೊಸ ಆಸೆಲು ಮುಂಗೆ ದೀವೊಂದುಲ್ಲ. ಆಯಿನಾತ್ ಬೇಗ ಈ ಪೊನ್ನನ ಬದುಕುಗ್ ಕಬಿದಿನ ಕತ್ತಲೆನ್ ಮಾಜಾದ್ ಅಲೆ ಮೋನೆಡ್ ಕುಸಿತ ಬೊಲ್ಪು ತೂವೊಡು. ಆ ಬೊಲ್ಪುಡು ತನ್ನ ಜೀವನದ ಪೊರ್ಲ ದಿನೊಕ್ಲೆನ್ ಎನ್ನೊಂದು ಬತ್ತಿನಾಯಗ್ ದೇವಸ್ಥಾನದಡೆಗ್ ಎತ್ತಿನವೇ ಗೊತ್ತಾಯಿಜಿ. ಬಾಲೆ ಮುಲ್ಪನೆ ಬರಿಟ್ ಗಾಡಿ ಉಂತಾಲ ಪಂದ್ ಗುಲಾಬಿಯಕ್ಕ ಪಂಡಿನ ಕೇಂಡ್ದ್ ಒರಾನೆ ಬ್ರೇಕ್ ದೊಂಕುವೆ ಸಂಪತ್. ಕಾರುನ್ ಬರಿಕ್ ಮಲ್ತ್ದ್ ಉಂತಾಯಿ ಬೊಕ್ಕ ಮೂವೆರ್ಲಾ ಜತ್ತ್ದ್ ಕೈ ಕಾರ್ಗ್ ನೀರ್ ಪಾಡುದ್ ದೇವಸ್ಥಾನದ ಉಲಾಯಿ ಪೊಗ್ಗುದು ಒಂಜಿ ಸುತ್ತು ಬತ್ತ್ದ್ ಗೋಪುರಡ್ ಕುಲ್ಲುವೆರ್. ಒಂತೆ ಕಣ್ಣ್ ಮುಚ್ಚಿದ್ ಕುಲ್ಲುದಿತ್ತಿನ ಚಂದ್ರಿಕಾ ಕುಡೊರ ರಡ್ಡ್ ಕೈ ಜೋಡಿಸಾದ್ ಗುಂಡದೊಲಯಿದ ದೀಪದ ಬೊಲ್ಪುಡು ತೋಜುನ ದೇವೆರ ಮೂರ್ತಿನೊರ ತೂದು ಇಂಚಿ ತಿರ್ಗ್ದ್ ತೂನಗ ಎದುರುಡು ತೋಜುನ ಆ ಜನನ್ ತೂದು ಚಂದ್ರಿಕನ ಮೋನೆ ಒರಾನೆ ಅರಲುಂಡು. ದೇವೆರೇ ಇಂಬೆರೆನ್ ಎನ್ನ ಎದುರು ಕನತ್ ಉಂತಾಯೆರಾ? ಪಂಡುದ್ ಎನ್ನುವಲ್ ಚಂದ್ರಿಕಾ. ಅಂಚಾಂಡ ಚಂದ್ರಿಕನ ಎದುರು ಬತ್ತಿನ ಆ ಜನ ಏರಾದಿಪ್ಪು? ತೆರೆಯೊನಡತೆ ಕಾತೊಂದುಪ್ಪುಲೆ ದುಂಬುದ ಎಗ್ಗೆಗ್.